ಮಾತೆರೆಗಳ ಸೊಲ್ಮೆಲು ಸಂತೋಷ್ ಟೋಸ್ಟರ್ ರೈಸ್ ಭದ್ರಾವತಿ ಅರ್ಪಣೆ ಮಲ್ಪಂಚಿತ್ತಿನ ಉಂದು ನಾಟಕ ಬಲೆ ಬುಲಿಪಲೆ ಎಸಲ್ ರಡ್ಡೆತ್ತ ರಡ್ಡನೆ ಸುತ್ತದ ಈ ಸಂಚಿಕೆ ನೆಕಲಿನ ಮಾತೆರೆನ ಮೋಕೆದ ಉಡಳಿ ಎದುಕೊಂದೆಲ್ಲ ಬಂದಲ್ಲಿ ಈ ಒಂಜಿ ಲೇಸಿಗೆ ಬಲದಿಂಜಾದಿನಕುಲು Citadel developers and premium refined sunflower oil ಅಂಚನೆ Calcibrat toothpaste and toothbrush love mark beauty soap ಮರ್ಗಿಲ್ಡ್ ಸಹಕಾರ ಅಮೃತ ನೋನಿ ಹೊಯ್ಸಳ ವಿಲೇಜ್ ರಿಸಾರ್ಟ್ ಅಂಜನೆ ಮೆಕಾಯಿ ಬಿ ಎ ಪ್ಲೈವುಡ್ ಮಕ್ಕಳ ಮಾತ ಸಾಕಾರ ನೆನವರಿಕೆ ಮಲ್ತ ದಾಖಲೆಗಳ ಸೊಲ್ಮೆನ್ ಪನೊಂದು ಇನ್ನಿತ್ತೆ ಒಂಜಿ ಪಂತನು ಸುರುಮಲ್ ಪಂಚಿತ್ತಿನ ಪೊರ್ತು ತೀರ್ಪುಗಾರರನ್ನ ಪೀಠ ಒಳಗಾತೀರ್ ನಮ್ಮ ತುಳು ರಂಗಭೂಮಿ ಅಂಚನೆ ತುಳು ಸಿನಿಮಾ ವಾರಿ ಎತ್ತರಗು ಮಿತ್ತರಗು ಮುಟ್ಟಾದು ಇಡೀ ಲೋಕದ ಜನಕುಲು ಪಿರ ಮುಕುರ್ದು ತೂಪಿನಂಚೆ ಮಲ್ದಿನಂಚಿತ್ತಿನ ನಮ್ಮ ತುಳುನಾಡದ ಪೆರ್ಮೆದ ಇನೆವುಲ್ಲ ಸಾಧಕೀರ್ನಕುಲು ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ ರಂಚನೆ ವಿಜಯ್ ಕುಮಾರ್ ಕೊಡಿಯಲ್ ಬೆಲ್ರ ಕಲ್ನ ರಡ್ಡು ಜನ ನಿನ್ಕಲ ಮಾತಿನ ಪರವಾದ ಮೋಕೆ ಎದುಕೊನೊಂದು ಇತ್ತೆ ಕಲಕ ಕಲಾವಿದರನ್ನು ಎದುಕೊನಂಚಿತ್ತಿನ ಪೊರ್ತು ಸ್ಪರ್ಶ ಕಲಾವಿದರು ಸುರತ್ಕಲ್ ಈ ಒಂಜಿ ಕಲಾ ರಂಗೋಗು ಜಪ್ಪರೆ ಉಲ್ಲೇರು ಈ ಒಂಜಿ ವೇದಿಕೆಗೆ ಬರಬಲ್ಲೇರು ಅಕಲ ಸಂಗತಿ ದಾದಂದ ಪಂಡ ನರಮಾನ್ಯಾಗ ಬೆತೆ ಬೆತೆ ನಮನಿದ ಬಡವುಲು ಪುಣಿಗೆ ಅಂಚಿತ್ತಿನ ಬಡವಾನಗ ಏತನು ತಿನೋಡು ಏತನು ಬುಡೋಡು ಬನ್ನಂಚಿತ್ತಿನ ಒಂಜಿ ಪ್ರಶ್ನೆ ನಮ್ಮ ದುಂಬದಿ ಕಡೆ ಬರ್ಪನ ಆ ಪ್ರಶ್ನೆಗೆ ಉತ್ತರ ಅಕುಲು ಕೊರೆ ಬರೋಂದ್ರಲೇರು ಎದುಕೊನ್ಗ ಸ್ಪರ್ಶ ಕಲಾವಿದರು ಸುರತ್ಕಲ್. ಒಂಜಿ 20 ನಿಮಿಷ ವೆಯ್ಟ್ ಮಾಡ್ಕೊಂಡೆ ನಿಕಲ ರಿಪೋರ್ಟ್ ಬರ್ಕೊಂಡು ಡಾಕ್ಟರ್ ಪಕ್ಕ ಲೆಪ್ಪೆ. ಕುಸಿತ ವಿಚಾರವನ್ನು ಪಟ್ಟೊಂಡ ಖುಷಿ ಹೆಚ್ಚ ಅವೇ ಬೇನೆ ನಾಲ್ಕು ಜನರ ಪಟ್ಟೊಂಡ ಮನಸ್ಸದ ದುನ್ನ ಕಮ್ಮಿ. ಭೂಮಿದ ಮಿತ್ರ ಜೀವಿಲುಡೆ ಬುದ್ಧಿವಂತಿಕೆದ ಪ್ರಾಣಿ ಬಂಡವು ಮನುಷ್ಯನಿಗೆ ಪ್ರತಿ ಒಂಜಿ ಮನುಷ್ಯ ಸುರುಕು ಇಂಚನೆ ಬರೆದುಂಡು ಆಯನ ಅನೆಟ್ಟು ಬರೆದು ಪುಣಿಗೆ ನಮಗೀ ಸೀಕ್ ಬತ್ತಿತ್ತಂಡ ಐಕ್ ನಮ್ಮ ಹಣೆ ಬರನೆ ಕಾರಣಲಾದು. ಹಣೆ ಬರ ಬರೆತಿನ ಮಾತೆರೆಗಳ ಗೊತ್ತುಂಟು ಕನ್ನಡಿ ಬಂತು ನಾವೇನು ಹೋದರೆ ಸಾಧ್ಯನ ಹಣೆ ಬರ ಬರೆತಿನ ಇಂಚಿನ ಅವಡು ಬಂದು ಹೋಯ್ತಾ ಆಧಾರದ ಮಿತ್ತು ಬರೆದುಪ್ಪೆ ಪಾಪ ಪುಣ್ಯದ ಲೆಕ್ಕಾಚಾರಣ ಆತನ ಕರ್ಮ ಫಲನ ಸಾದಿರಿ ನರ್ತಂಪೊನ್ನ ಕಲ್ಲು ದಂಟುವ ಕಾರ್ದ ಬೇನೆ ನೆತ್ತಿಗೇರುಂಡು ಮುಲ್ ತಪ್ಪೇರ್ನ ಕಾರ್ದನ ಆತನ ಕಲ್ಲುದನ ಮದಿ ಮ್ಯಾದ ಸುಮಾರು ವರ್ಷ ಕರಿಂಡಲ ಜೋಕುಲಾತಿಸಿ ಊರ್ದ ಪೊಂಜೋನಕು ಮಾತ ಗೊಡ್ಡು ಒಂದು ಲೆತ್ತೊಂದಿತ್ತೇರು ಗಾಯದ ಮಿತ್ತು ಬರೆ ಪಾಂಡ ಬೇನದ ಪಾತಿರನ್ನು ಸಹಿಸೊಂಡ್ರೆ ಆ ಜೀವಗು ವರ್ಷ ಪೊರ್ತುಗು ಸರಿಯಾದ ಬರ್ಪಿನಾತೆ ಬತ್ತನ ಫಸಲ ಗೆಡ್ಡೆ ವರ್ಷನೆ ಬತ್ತು ಜಿಂದಾಂಡ ಮಿತಿ ಮೀರಿದು ಬತ್ತಿಂದ ದೇವೇರೆ ಗತಿ ಕಷ್ಟೊಡಿತ್ತಿನಲ್ಲಿಗೆ ತೋಜಿನ ಕಂಡಿ ಆ ದೇವೇರು ಶಿವದೇವರಿಗೆ ಪರಕೆ ಬಂಡದು ಪುಟ್ಟಿ ನೆರೆದವರ ಎನ್ನ ಬುಧರನ್ನು ಶಿವಪ್ಪ ಬಂದದಿಯೇರು ಕಾಲ ಕರೀಡು ದೈ ಮರಾಂಡ್ ನೀರಳಾತಿನ ಅಪ್ಪೆ ಮಗು ಭೂಮಿ ಹಿಡಿದು ಮುಕ್ತಿ ತಿಕ್ಕಿಂಡು ಎಂಕುಲೆಡ್ಡ ಬೇಲೆತ್ತನು 15,000 ಸಂಬಳ ಎನ್ನಂಚಿಲ ಒಂಜಿ ಪೊನ್ನನ ಮೋಕೆದ ಗಾಳಿ ಬೀಜಿಂಡು ಹಣ ಜಾತಿ ತಕ್ಕಡಿ ಸರಿ ದುಗ್ಗಿಜಿ ಮಾತೆಲ್ಲ ಬುಡ್ದು ಮಾತೆರೆಲ್ಲ ಬುಡ್ದು ಎನ್ನೊಟ್ಟಿಗೂ ನಂಬಿಕೆ ಇದು ಬತ್ತೋಲು ಸಂಸಾರ ಹೆಡ್ಡೆಡೆ ಎತ್ತೇನೆ ಹಾನಿ ಒಂಜಿ ದಿನ ರಾತ್ರಿ ಬೇಲೆ ಮುಗಿತು ಇಲ್ಲಗ ಬನ್ನಗ ಎನ್ನ ಬೊಡಗೆ ನನ್ನ ಅರದ್ ಬತ್ತಿಯಲು ಕಣ್ಣಿಡು ಕನ ನೀರು ಬೆಚ್ಚ ಉಸುಲು ಮೋನೆಡೆ ತೆಲಿಕೆ ಬಾಯ್ದ ಪಾತ್ರೆ ಬೊಡ್ಚಿತ್ತನೆ ವಿವರಗು ಗೊತ್ತಾಣೆಂಕೆ ಅನ್ನ ಬಡಿದಿ ಬಂಜಿ ನಾಲಂದು ಅವೇ ಖುಷಿ ಟಾಲೆಂಟ್ ಟೆಸ್ಟ್ಗಳೇ ತುಂಬೋಯ ಪನ್ಯ ಪಾತೆರ ಇರ್ನ ಬಡಿದಿಗೆ ಎಚ್.ಐ.ವಿ ಉಂಡು. ಆ ಪಾತೆರಕ್ಕೆ ಎಂದು ಕಣ್ಣು ಕತ್ತಲ್ಯಾಂಡು ಕಾರ್ದ ಬಲನೆ ಕಡಿಂಡು ಒಂದು ಮಾತ ಎಂಚ ಸಾಧ್ಯ? ಕೊಚ್ಚಿ ವೇಳೆ ಮೋಕೆದ ಲಚ್ಚು ಇಂಕು ಮೋಸ ಮಲ್ತಲ ಉತ್ತರ ತೆರಿಯೊಂಡ್ರೆ ಕಷ್ಟವಾಯಿನ ಪ್ರಶ್ನೆ. ಮುಂದಕ್ಕೆ ಮಾತ ಕಾರಣ ನಾನೇ ಬರೋಣ. ಒಂಜಿ ತೂತ ಕಿಡಿಡ್ದು ತುಡರ್ ಪೊತ್ತಾವಲಿ ಅಂಚನೆ ಇಡೀ ಇಲ್ಲನೇ ಪೊತ್ತಾವಲಿ ಆಯ್ಕೆ ನಮ್ಮ ಕೈಟುಪ್ಪುಂಡು. ಈ ಸಮಾಜಡಿಯನನು ಈ ಸಮಾಜಡಿಯನನು ಮೈ ಮಾರ್ದು ಬದುಕು ನಾಲಂತಂತೇರು. ಎನ್ನ ಬದುಕದ ಆಯ್ಕೆ ಎನ್ನ ಕೈಟಿತ್ತುಜಿ ಕಾಲದ ಕೈಗೊಂಬೆ ಆಂಡ್ ಎನ್ನ ಬದುಕು. ಒಂಜಿ ಪೊಣ್ಣು ಮಾನ ಪ್ರಾಣ ರಡ್ಡವಿಲ್ಲ ಒರಿತೊಂದು ಬದುಕೊಡು ಆಂಡ ಯಾನು ಪ್ರಾಣ ಒರಿಪಾವನರೆ ಬೋಡಾದು ಮಾನನು ಕೈಬುಡಿಯ. ಆತ್ಮಹತ್ಯೆ ಮಹಾಪಾಪ. ಮಾನವ ಜನ್ಮ ಶ್ರೇಷ್ಠ ಜನ್ಮ. ಯತ್ರ ನಾರ್ಯಸ್ತು ಪೂಜ್ಯಂತೆ ರಮಂತೆ ತತ್ರ ದೇವತಾ. ಒಂಜಿ ರಾತ್ರಿಡು ಒರ್ತಿ ಪೊಣ್ಣು ತನ್ನ ಆಣನೊಟ್ಟುಗು ಬಸಟು ಪೋಂದುಪ್ಪಲು. ಆ ರಾತ್ರಿಡು ಆಜು ಜನ ಜವನಿರು ಬರ್ತಿನ ಅಮಲಡು ಆಡಗು ಹಾಕದು ಆಯನ ಕಣ್ಣೆದುರೆ ಕಾಮದ ದೃಷ್ಟಿಡು ಆ ಪೊಣ್ಣನು ಮನಸ್ಸಾಯನಂಚ ಪಟ್ಟು ನೀರು. ಮಿತ್ತ ಪೆಟ್ಟದ ಗಾಯ ಕಣ್ಣೆದುರು ನರಕ ದರ್ಶನ. ಆತನಗನೆ ಆ ಪೊಣ್ಣನ ಜೀವ ಪೋತುಂಡ ಎಡ್ಡೆತ್ತುಂಡು. ಇಜ್ಜಿ ನನಲ ಜೀವಡಿತ್ತಲು ಈತು ಮಾತಾಯಿ ಬೊಕ್ಕಲ ಆ ಪೊಣ್ಣು ಜೀವಡುಲಲು ಬಂದಿನ ದ್ವೇಷ ಕರ್ಪದ ರಾಡುನು ತುಕ್ಕು ಪತ್ತಿನ ಕರ್ಪದ ರಾಡುನು ಅಲರ. ಬುದ್ಧಿವಂತರು ನಮ್ಮ ಭೂಮಿದ ಮಿತ್ತುಪ್ಪುನ ಬುದ್ಧಿವಂತ ಪ್ರಾಣಿ ಮನುಷ್ಯರು ನಮ. ಒಂಜಿ ಪೊಣ್ಣು ಪಂಡ ಚಿಟ್ಟೆ ಇತ್ತಿನಂಚ ಸ್ವತಂತ್ರವಾದ ರಾಪುನ ತುದು ಖುಷಿ ಆವಡು. ಸ್ವಾರ್ಥಡು ಮುಟ್ಟುದು ಕಾಮದ ಕಣ್ಣಡು ಕೈಟು ಪತ್ತುಂಡ ಮಾನದ ಬಣ್ಣ ಮಾಜಿದು ಚಿಟ್ಟೆ ಸೈಪುಂಡು. ಸರಿಟು ಬದುಕೆರೆ ಪರಿಸ್ಥಿತಿ ಬಿಟ್ಪೂಜಿ, ಸರಿಯಾದ ಬದುಕೆರೆ ಸಮಾಜ ಬಿಟ್ಪೂಜಿ. ಆ ಪೊಣ್ಣನ ಬೊಕ್ಕ ಎನ್ನ ಹಣೆ ಬರ ಓ ಆಧಾರದ ಮಿತ್ತು ಬರದು ಪೇರು. ಬಡವು ಮಾತಿರೆಗ್ಲ ಅವು ಬಂಜಿದಾದಿಪ್ಪು ಕಾಮದಾದಿಪ್ಪು ಎನ್ನ ಬಡಿದಿಗ್ಲ ಬಡವಾದಿತ್ತು ಕಾಸುದ ಬಡವು ಅಂತಸ್ತದ ಬಡವು ಶವನಾಟಿಕೆಡು ಚಲದಿದು ಓದಿಯೆ ಪ್ರತಿಫಲ ಹೆಡ್ಡೆ ಸರ್ಕಾರಿ ಬೇಲೆ ದಿಕ್ಕ ಯಾನ್ ಮದ್ಮೆ ಜೀವನ ಚಕ್ರ ಎಡ್ಡೆ ಇಂಚಪ್ಪುನಗ ಒಂಜಿ ದಿನ ಸಮಾಜೋಡು ಮಲ್ಲ ವ್ಯಕ್ತಿ ಬಂದು ಪುದರ್ ಪೋತಿನೇ ಒರಿ ಆಯನ ಬೇಲೆ ಮಲ್ತೋನಿಯರೆ ಒಂಜಾತು ಲಂಚ ಕೊರಿಯರೆ ಬತ್ತಿ ಯಾನವಿನ ವಿರೋಧ ಮಲ್ತೆ ಎನ್ನ ಬಡಿದಿನ ಕಿರ್ಪೆ ಬಂದು ಧಮಕಿ ಬಾಡಿ ಎಂಕ್ ಬೇತೆ ಸಾಧಿಯ ತೋಜಿ ಲಂಚದ ರುಚಿ ಬತ್ತಿಯೇ ಕಾಲಕ್ರಮೇಣ ಲಂಚದ ಬಡವು ಹೆಚ್ಚಿಗೆ ಅವನು ಪೋಡು ಸರ್ಕಾರಿ ಬೇಲೆ ಕೇವಲ ಬೇಲೆತ್ತು ಅವು ಜನಕ್ಲೆ ಮಲ್ಪನ ಸೇವೆ ಪನ್ಪಿನ ಪಾತೆನ ಸುಳ್ಳು ಬಂದಿನಿ ಪಂಜಿದ ಬಡವುಗು ಮುಕ್ತಿ ಉಂಟು ಅಂಡ ಕಾಸ್ತ ಬಡವುಗು ಅಂಚಿನ ಇಚ್ಛೆ ಆಪಿನಾದ ಕಾಸು ಮಲ್ತೆ ಬಡವೆ ಶ್ರೀಮಂತೆ ಬಂದು ವ್ಯತ್ಯಾಸ ತೂವಂದೆ ಲಂಚ ವಸೂಲಿ ಮಲ್ತೆ ಬತ್ತಿನ ಕಾಸಿನ ಎನ್ನ ಬಡಿದಿನ ಪುದರಡೆ ಬಾಡಿ ಬದುಕು ಎಟ್ಟಿಡಿತ್ತದ ಪೊರ್ಲುದ ಬಡಿದಿ ಮಲ್ಲ ಬಂಗ್ಲೆ ಬೇಲೆಗೆ ಜನ ತಿರ್ಗೆರೆ ಫಾರಿನ್ ಕಾರ್ ನನದಾದ ಬೋಡು ಬಂದೆ ಈ ತಿತ್ತನ ಮನುಷ್ಯ ಜನ್ಮ ಸಾರ್ಥಕ ಅದೇ ಮನುಷ್ಯಗ ಮುಕ್ತಿ ತಿಕ್ಕುನು ಚೇಡು ಪುಲಕನೇನ ಹತ್ತು ಸೈತಿ ಬಕ್ಕನೇನ ಜೋರು ಬರ್ಸ ಬತ್ತಂದ ಬೊಲ್ಲೊಡು ಪೋಪಿನಿ ಪಾಪದಾಯನ ಬದುಕತ್ತಂತೆ ಕಾಸುದಾಯನ ಇಲ್ಲು ಪೋಪುಜಿ ಕಡೆಗ್ನ ಎನ್ನ ಬಡಿದಿ ಬಿದ್ದಿಯರು ಮುಲ್ಪರ್ದೆ ಶುರುತುಲಿ ಎನ್ನ ಜಿನವಾಯಿನ ಕತೆ ಎನ್ನ ಪಾಪದ ಫಲ ಪೆರಿ ಪತ್ತೆರ ಶುರುವಾಟ ಪುಟ್ಟಿನ ಬಾಲೆ ಪೊಣ್ಣು ಬಾಲೆ ಬಾಲೆ ತುವಂಡ್ರೆ ಜನದಿ ಆಯ್ಸೊಂಡು ಬಡಿದಿ ಜೋಕುಲ್ ಬಂದು ಸಮಯ ಆಳ್ ಮಲ್ಪೆರ ಬಲ್ಲಿ ಬಲ್ತೆ ಬಲ್ತೆ ಕಾಸುದ ಪಿರೌಡೆ ಬಲ್ತೆ ಕಾಸು ಮಲ್ಪುನ ಮದತು ಬಡಿದಿನ ಮದತು ಬಿಟ್ಟು ಅಲ್ಲಿದ್ದು ಸುಕೊಟ್ಟು ದೀವಣ್ರೆ ಏನಾಡ್ತು ಸಾಧ್ಯ ಆಯ್ತು ಇನಿ ತೂಕ ಎಲ್ಲ ತೂಕ ಬಂದ ಅಲ್ಲಿ ತೂರ ಬಲ್ತೆ ತರಕ್ ಮೈತಿ ನೀರು ಕಾರ್ಗೆ ಚಪ್ಪುಡೇತಿ ಎನ್ನ ಭ್ರಷ್ಟಾಚಾರ ತೆರೀತು ಏನನ್ನು ಪೇಲೆಡ್ತೈತೆ ಜೈಲು ಶಿಕ್ಷೆ ಅಂಡ್ ಯಾನು ಮಲ್ತಿನ ಕಾಸನ್ನು ಪಡೆದು ಪೂರ ಪೂಜಿತು ಕೊನೆಯಲ್ಲಿ ಪಟ್ಟದಯಗುಲ ನಟ್ಟುನ ಸ್ಥಿತಿ ಬರುಯ ನರಮಾನಿ ಎಂಕ ಅನುಭವ ಯಾರು ಸಾಧಿಡು ಪೂರಿಯೇ ಕಾಸದ ಬಡವನು ತಡೆತೊಂಡ್ರೆ ಅಭ್ಯಾಸ ಮಾಡ್ತೊಂಡೆ ಅಂದ ದೇಹದ ಬಡವು ರಾತ್ರಿ ಕೈ ನೀಟ್ ನಗನೊಟ್ಟಿಗೆ ಪೋಂದಿತ್ತೆ ಅಕ್ಲೇಗ ಕಾಸದ ಬಡವು ಎಂಕ ಕಾಮದ ಬಡವು ಕಡೆಕ್ ಇತ್ತೆ ಭೂಲು ಹೊಂತದೆ ಒಟ್ಟು ಗಿತ್ತಿನಕ್ಕಲು ಕನ್ನಡಿತ್ತಿನಚ್ಚ ನಮ್ಮ ಎಡ್ಡೆಡಿತ್ತಂದ ಅಕ್ಕಲು ನಮ್ಮೊಟ್ಟಿಗೆ ಎಡ್ಡೆಡೆ ಬೊಲ್ಲ ಬನ್ನಗ ಬರ್ಸೋನು ಬಂಗ ಬನ್ನಗ ಹಣೆ ಬರೋನು ದೂರದು ದಾಲ ಪ್ರಯೋಜನ ಇತ್ತು ನಮ್ಮ ಬದುಕದ ಕನ್ನಡಿ ನಮನೆ ಜಾಗ್ರತೆ ಹಿಡಿದು ಅನ್ನೋದು ಅಂದು ಆನಿ ಯಾಲ ಕನ್ನಡಿ ತುಯೆ ಯಾನೋರಿ ಲಾರಿ ಡ್ರೈವರ್ ಇನಿ ಕುಡ್ಲ ಎಲ್ಲೆ ಹಾಸನ ಎಲ್ಲಂಜಿ ಬೆಂಗಳೂರು 15,000 ಸಂಬಳ ಒಟ್ಟಿಗೆ ಒನಸ್ತ ಖರ್ಚಿ ಅಲ್ಪ ಮುಲ್ಪ ಪ್ಯಾಸೆಂಜರ್ ತಿಕ್ಕಂಡ 100-200 ರೂಪಾಯಿ ಖರ್ಚಿಗೆ ಆವೊಂದಿತ್ತಂಡು. ಎಡ್ಡೆಡೆ ಇತ್ತೆ. ಆ ಒಂಜಿ ದಿನ ರಾತ್ರಿ ಎಂಕಲ ಜೋರು ಬಡವಾದಿತ್ತಂಡು. ಪಂಜಿದತ್ತು ಮೂಜಿ ವಾರಾಡ್ದು ಬೊಕ್ಕ ಬೇಲೆ ಮುಗಿತು ಲಾರಿಡು ಊರುಗು ಪಿರ ಬನ್ನಗ ಅಪ್ಪೆಲ್ಲ ಬೋತಿನ ಬಡಿದಿ ಫೋನ್ ಮಲ್ತೋಲು. ಅಮ್ಮ ಗುಷರಿಜ್ಜಿ ಬನ್ನಗ ಒಂಜಿ ವಾರ ತಡ ಆಪುಂಡು. ಫೋನ್ ಕಟ್ ಮಲ್ತೆ. ರಾತ್ರಿದ ಪೊರ್ತು ಪನಿ ಬರ್ಸ ಸಡನ್ ಅದು ಏರೇನ ಮೊನ್ನೆ ಟಾರ್ಚರ್ ಬಲ್ ಪಾಡಿಯರು. ಪೊಲೀಸ್ ನಕಲು ಲಾರಿ ಡ್ರೈವರ್ ನಕಲಿಗೆ ಇಂಚ ಟಾರ್ಚ್ ಬಲ್ಪು ವಾಡ್ನು ಸರ್ವೇ ಸಾಮಾನ್ಯ. ಸೈಡ್ದ ಕನ್ನಡಿ ಇಂತುದು ಗಾಡಿ ಬರಿಕ್ ಪಾಡಿಯ. ಏರೆಂದು ಗಾಡಿ ಜತ್ತು ತೂನಗ ಪೂರ್ತಿ ಪೊನ್ನು. ಬಡವುದ ಪ್ರಶ್ನೆಗೆ ಉತ್ತರ ತಿಕ್ಕಂಡು ಎನ್ನ ಕೈತೆ ಕಾಸಿತ್ತಂಡು. ಇರು ಪಂಡಿ ನಂಚನೆ ಅಕ್ಲೆಗೆ ಕಾಸುದ ಬಡವು ಎಂಕ ಕಾಮದ ಬಡವು. ಎನ್ನ ಜೀವನದ ಅವೇ ಸುರುತ್ತ ಕಡೆಯತ್ತ ಸರ್ತಿಯಾದ ಸಾಧಿ ತತ್ತೀನಿ. ನಾನು ಮಲ್ತಿನ ಒಂಜಿ ತಪ್ಪು ಎರಡಿ ನಿಂಚ ಉತ್ತಾದನು. ಇತ್ತೆ ಗೊತ್ತಾವತ್ತುಂಡು ಎನ್ನ ಬಡದಿಗಿಂಚ ಅವರ ಕಾರಣ ಯಾನೇನ ಯಾನೇ ಕಾರಣ. ಸಮಾಧಾನ ಮಲ್ತೊಲ್ಲೆ ಮುಟ್ಟಚ್ಚೆ ನಾನು ಇನ್ನಂಚ ಮೈ ಮಾರೊಂದು ಬದುಕು ನಾಕು ಉಪ್ಪು ನೆಡ್ದವರ ಎಂಕ್ಲಿಗಿಂಚಿನ ಗತಿ ಬೈದಿನಿ. ದೂರಪ್ಪೋ ಕೈತಲ್ ಬರೋಚಿ ದೂರಪ್ಪೋ. ಬಂಗಾರದ ಸೂಜಿ ಉಂಡು ಪಂದು ಕಣ್ಣುಗ ಕಂತಾಯರ ಬಲ್ಲಿ ಅಂಬಿ ವಾಸನೆ ಬರ್ಪಿ ನೆಡ್ತಿ ಜಾಸ್ತಿ ಪ್ರಯೋಜನಕ್ಕೆ ಬರ್ಪುಂಡು. ಎನ್ನಂಚಿನಾಲೆಡ್ತಿ ನಿಕ್ ಇಂಚಾಂಡು ಪನ್ಪತ್ತ ನಿಕ್ಕ ಅಕಲಿತ್ತಜ್ಜ ನಿನ್ನ ಬೊಡೆದಿನೇ ಸಂಶಯಡು ಮೋಸ ಮಲ್ತಲುಂದು ಎನ್ಯತ್ತ ಈ ಮಲ್ತಿನ ಸರಿಯಾ ಒರಿ ಬೊಡೆದಿಗೆ ಮೋಸ ಮಲ್ತೆ ನನೋರ್ಯಗ ಬೊಡೆದಿ ಮೋಸ ಮಲ್ತಲು. ಥೂ ನಾಚಿಗೆ ಅವಡು ನಿಕಲ್ ನಾಣಿ ಜನ್ಮಗು. ಏರ್ಲ ಪುಟ್ಟ ನಗನೆ ಮೈ ಮಾರ್ದೆ ಬದುಕೊಡೊಂದು ಪುಟ್ಟು ಚೇರು ಎನ್ನ ಪರಿಸ್ಥಿತಿ ಕೈ ಮೀರ್ದು ಈ ಸುಳ್ಳಿಟ್ಟು ಸಿಕ್ಕದು ಬೂರೊಂಡೆ. ನಾನೊಂಜಿ ಪಾತಿರ ಪಂತ ಧೈರ್ಯೊಡ್ಕೇನು ಆ ನಿನಿಕ್ಕು ಟಾರ್ಚದ ಬಲ್ಪು ಪಾಡಿನಿ ಬೇತೆ ಏರ್ಲತ್ತು ಅವು ಯಾನೆ ದಾದಪನೊಂದಿಲ್ಲ ಅವೆಂಚ ಸಾಧ್ಯ. ಆನಿ ಬೇಲಾದ ಕಾಸು ಕೊರ್ದು ಈ ಸೀದ ಪೋಯ ಪೋಪಿನ ಅಮಸರಡು ನಿನ್ನ ಪರ್ಸ್ ಬೂರ್ದಿನಲ್ಲ ನಿಕ್ಕು ಗೊತ್ತಾದಿಜ್ಜಿ. ಆ ಪರ್ಸ್ಡು ನಿನ್ನಲ್ಲ ನಿನ್ನ ಬೊಡೆದಿನಲ್ಲ ಫೋಟೋ ಇತ್ತುಂಡು. ನಿನ್ನ ನಿನ್ನೆ ಮುಲ್ಪ ತೂದು ಅವನಿ ಪಿರಗೊರ್ರೆ ಬಂದಾಗ ನಿನ್ನ ಅವಸ್ಥೆ ಇಂಕ ಗೊತ್ತಾಂಡು. ಯಾನೊರ್ತಿ ಅನಾಥೆ ಪೆದಿ ಅಪ್ಪೆ ಕರುಣೆ ಇಜ್ಜಂದೆ ಹಾಲೆಲ್ಲ ಒರ್ತಿ ಪೊಣ್ಣು ಬಂದ್ಪಿನ ಮದತಿದೆ ನಡು ಸಾದಿಡಿಯ ನಾನು ಬುರ್ದು ಎನ್ನ ಕಣ್ಣೆದುರೆ ಬೆದೆ ಏರ್ ನೊಟ್ಟುಗ ಪೋಯಲು. ಪೊಣ್ಣ ಜನ್ಮಗು ಪೊಣ್ಣುಲೆ ಶತ್ರುಲು ಬಂದಿರ ಪಾತೆರ ನಿಜ ಜಗತ್ತುಡು ನೀಜ ಜೋಕುಲು ಪೆರ್ಗೆ ಆಣ ಮೂಲು ಅಲ್ಪರ್ದು ಒಂಜಿ ಅಚ್ಚರಿಯ ನನ್ನ ಲೆತನ್ ಪೋನ್ ತಾಂಕಿಯರು ಆರು ಸೈತಿ ಬೊಕ್ಕ ಯಾನು ಬೇಲೆ ಮಲ್ದೊಂದಿತ್ತಿದ ಅಲ್ಪತದನಿ ಮೋಸಡು ಏನ ನೀ ಸುಳಿಕ್ ಹೋಯ್ತಂಬದ್ದು ಪಾಡಿಯೇ. ಬಾಕಿದ ಕಲೆಗೆ ಕತ್ತಲೆಗೆ ಬಲ್ಬೋಪಿನ ಟಾರ್ಚ್ ಎನ್ನ ಬದುಕನೇ ಕತ್ತಲೆ ಬಲ್ದು ಪಾಡುಂಡು. ಬಾಲ್ ಈ ಎನ್ನ ಮಗಲಿದ್ದಿನ ಎನ್ನ ಸ್ವಂತ ಮಗಲೆಂದೇ ನೀನಂತ ಹಾಕುವೆ. ಎನ್ನೊಟ್ಟಿಗೆ ಬರ್ಪನ ಮಗ. ಕಾಡ ಮಲ್ಲಿಗೆ ನಂಚ ಒಂಟಿ ಅದು ಬದಿಗೆರೆ ಏರೆಗೆ ಆಸೆ ಒಪ್ಪುಡು ಬಲ್ಲೆ. ಮಲ್ತಿನ ತಪ್ಪುತ್ತಿದ್ದರೆ ಅಮ್ಮ ಒಪ್ಪೋಡು, ಕೈ ಪತ್ತಿದ ನಡಪಾರೆ ಪಪ್ಪ ಒಪ್ಪೋಡು. ಮೋಕಿಗು ಮೆಗ್ಗೆ ಧೈರ್ಯಗು ಪಲಯೆ ಬೇನೆ ಪಟ್ಟು ಅಂದ್ರೆ ಪಲ್ದಿ. ಇಂಚ ಒಟ್ಟಾದ ಬದುಕೆರೆ ಎಂಕಲ ಆಸೆ ಉಂಡು. ನನವಿತ್ತು ಅವಸ್ಥೆ ಬಂದು ಪರಿಹಾರ ಇಜ್ಜಿ. ಪರಿಸ್ಥಿತಿ ಕೈ ಮೀರಿದು ಪೋದಾತಡು. ಕಡಲ ನೀರು ಪರ್ರೆ ಯೋಗ್ಯತ್ತು. ನಾಟಕೊಡು ಎನ್ನಂಚಿನ ಅಲ್ಲ ಬೇರೆ ಪಟ್ಟನ್ನ ಪಾತ್ರ ಮಲ್ಪೆರೆನೆ ಕಲಾವಿದರು ತುಂಬು ಬಿರ ತೂಬಿನ ಈ ಸಮಾಜಳು ಏನನು ತೂಬಿನ ದೃಷ್ಟಿ ಬದಲು ಮಲ್ಪೆರೆ ಸಾಧ್ಯಜ್ಜಿ. ಕಡೆಗೆ ಮಾತ ಬಿಡ್ದು ಗಟ್ಟಿ ಮನಸ್ಸು ಮಲ್ತದೆ. ಇನಿ ಆ ನೀರಿನೊಟ್ಟಿಗೆ ಬತ್ತೆಂದ ಅಂಡಲ ಎಲ್ಲ ಈ ಸಮಾಜ ಏನನ್ ಲೆಪ್ಪುನ ರೀತಿ. ಎಕ್ಸ್ಕ್ಯೂಸ್ ಮೀ ಬರ್ಪರ ನಿಕಲ ರಿಪೋರ್ಟ್ ಬತ್ತಲು ಡಾಕ್ಟರ್ ಲೆತ್ತೊಂದುಲ್ಲೆ ಬರ್ಪರ. ಸ್ಪರ್ಶ ಕಲಾವಿದರು ಸುರತ್ಕಲ್ ಈ ಒಂಜಿ ರಂಗಭೂಮಿಗೆ, ಈ ಒಂಜಿ ವೇದಿಕೆಗೆ, ಈ ಒಂಜಿ ಪಂಥಗೂ ಹೊಸ ದೇಕಿದ ಸ್ಪರ್ಶ ಕೊಡ್ತೀರಂದು ಎನ್ನುವೆ ತೀರ್ಪುಗೆ ನೆರೆದು ದುಂಬು ನಿಕಂಡ ಒಂಜಿ ಪಾತ್ರ ಹೆಂಗೆ ಬೇಕು ನೆಟ್ಟು ಬರೀತೀನಿ ಸಂಭಾಷಣೆ ಅಲ್ಪರ ಕಥೆಯರ್ನ. ಅವಿನಾಶ್ ಅವಿನಾಶ್ ಆಪ್ತ ಬಣ್ಣ ತೀರ್ಪು ಕೊರ್ರಪ್ಪನ ನಕುಲು ಅಂಡಲ್ಲ ಕೇನ್ನ ಒಂಥರ ಖುಷಿ ಅಣ್ಣ ಸಂಭಾಷಣೆ ಅಲ್ಲಿ ತೂಕ ತೀರ್ಪು ಕೇನ್ಗ ವಿಜಯಣ್ಣ. ನಮಸ್ಕಾರ ಸ್ಪರ್ಶ ಕಲಾವಿದರಿಗೆ. ಬಲೆ ಬುಲಿಪಾಲ್ ಹಿಡ್ದು ಆರಂಭಡ್ದು ಇಡೆಮುಟ ನಿಗಲ ಪ್ರತಿ ಒಂಜಿ ಎಪಿಸೋಡ್ಲ ಹಂತ ಹಂತವಾದ ಬೇತೆ ಬೇತೆ ರೀತಿಯ ಬದಲಾವಣೆలు ತೋಜಿದ್ದು ಬತ್ತನ. ಆರಂಭ ಮಲ್ಪನಾಗ ಮಸ್ತ್ ಪಿರ ಇತ್ತಾರೆ ನಿಕುಲು, ಓಲ್ಡ್ ಸ್ಟೈಲ್ಡ್ ಇತ್ತಾರೆ ಫಸ್ಟ್ದ ಸೆಕೆಂಡ್ ಎಪಿಸೋಡ್. ಅಲ್ತ ಬಕ್ಕ ಒಂಚೂರು ಪ್ರಬುದ್ಧರಾಯರ್, ಐಡ್ ಬಕ್ಕ ಕೊಡೊಂಚೂರು ಆಯರ್ ಕೊಡೊಂಚೂರು ಆಯರ್ ಇನಿ ಒಂಜಿ ಲೆವೆಲ್ಗೆ ಬತ್ತದು ಮುಟ್ಟ್ಯಾರ. ನಾಟಕ ತಂಡ ಉಂಡದೆ ನಿಕಲ್ನ ನಾಟಕ ತಂಡ ಉಂಡ ತಂಡ ತಂಡ ಬಂಡ ಸ್ಪರ್ಶ ಕಲಾವಿದರು ಗೋವಿಂದಾಸ್ college the old student ನಕಲು ಮಲ್ದಿನ ಒಂಜಿ ತಂಡ. ಓಕೆ ಐಟ್ ಒಂಜಿ ಆಕ್ಟಿವಿಟೀಸ್ ಆವೊಂದು ಪುಂಡು ತಂಡ ಬಂದು ಒಲ್ಲ ಇಜ್ ಇಜ್ okay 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 ಒಂಜಿ ಬಲೆ ಬುಲಿಪಾಲೆಗ್ ಒಂಜಿ ನವ್ಯ ನಾಟಕದ ಸ್ಪರ್ಶ ಕೊರಿಯಾರ್ ಎಂಜಿನ ಎಂಕಲ್ನ ರೆಗ್ಯುಲರ್ ಫಾರ್ಮ್ಯಾಟೆಡ್ ಪೋಪನ ನಾಟಕಡ್ದು ಒಂಜಿ ನವ್ಯ ನಾಟಕದ ಸ್ಪರ್ಶ ಕೊರಿಯಾರ್. ಸಂಭಾಷಣೆನ ಈ ರೀತಿಡ್ಲ ತುಳು ಸಂಭಾಷಣೆನ ಪನೋಲಿ ಪನ್ಪುನೇನು ಒಂಜಿ ತೋಜಾದ ಕೊರಿಯಾರ್, ಒಂಜಿ ಬೇತೆ ರೀತಿದ ಒಂಜಿ ಮಾಡ್ಯುಲೇಷನ್ ಕೊರಿಯಾರ್. ಒಂಜಿ ಹೀರೋಯಿನ್ ಮಲ್ತಿನೀರು ಇರ್ನ ಪುದರ್ ವೈಭವಿ ವೈಭವಿ. ಇರ್ನ ಸಂಭಾಷಣೆಡು ಒಂಜಿ 4 ಮಿಸ್ಟೇಕ್ ಆತಂಡು, repeat repeat mistake ಅವು ಈರತ್ತು ಪೂರ ತುಳು ನಾಟಕಡಾಪಿನ ಮಿಸ್ಟೇಕ್. ಸುರುತ ಡೈಲಾಗ್ ಪಲ್ಲೆ ಫಸ್ಟ್ ಇರ್ನ ಡೈಲಾಗ್ ಓಪನ್ ಆನಾಗ ಪನೊಂದು ಪಲ್ಲೆ ಒಂಜಿ ತೂತ ಕಿಟಿಡ್ದು ತುಡರ್ ಪೊತ್ತಾವಲಿ ಅಂಚನೆ ಇಡೀ ಇಲ್ಲನೆ ಪೊತ್ತಾವಲಿ ಆಯ್ಕೆ ನಮ್ಮ ಕೈಟುಪ್ಪುಂಡು. ಈ ಸಮಾಜಡಿಯನನ್ನು ಸು ಈ ಸಮಾಜಡಿಯನನ್ನು ಮೈ ಮಾರ್ದು ಬದುಕುನಾರು. ಅವೇ ಅವೇ ತಪ್ಪು ಮೈ ಮಾರ್ದು ಮೈ ಬಂಡ ಇರು ಕಾಡಿಗೆ ಮಾರ್ದು ಬದುಕುನಾರು. ಕಾಡಿಗೆ ಮೇಯ್ ಮೈ ಕನ್ನಡ ಸೀದಾಡಿಗೆ ಅವು 4 ಸಲ ಬತ್ತಂಡು ಪಂಡ ಎಲ್ಲಿಯ ತಪ್ಪು ಅವೆಲ್ಲ ಸರಿ ಮಲ್ತೊನ್ಲ ಅಂದ್ ಮಣ್ಯಾನ ಎಲ್ಲಿಯ ತಪ್ಪು ಮೈ ಇಂದಕ್ಕೆ ಎಂಕ್ಲಿಗೆ ಅವು ಕಾಡಿಗೆ ಅಂದೇ ಬರ್ಪುಂಡು ಮೇಯಿಂದ ಬರ್ಪೋಜ ಅವು ಒಂಜಿ. ನವೀನಂಡೆ ಪಂಡ್ಲೆಕ್ಕ ಸಂಭಾಷಣೆ ಎಡ್ಡೆ ಇತ್ತುಂಡು, ಸಂಭಾಷಣೆ ಅದ್ಭುತವಾದ ಬರೀತೀರು ಸಂಭಾಷಣೆ. Acting dialogue delivery style specially ಇರ್ನ ಇರ್ನ ಪುದರ್ ಇಂಕ್ ಭಗವಾನ್ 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 ಇರ್ನ ಸಂಭಾಷಣೆ ತುಲ ಇರ್ ಆರಂಭದ ನಾಟಕಡ್ದು ಆರಂಭದ ಎಪಿಸೋಡ್ ಹಿಡಿದು ಬೊಕ್ಕ ಒಂಜಿ ಇರ್ನ ಡೆವಲಪ್ಮೆಂಟ್ ಬೊಕ್ಕ ಒಂಜಿ ಡೆವಲಪ್ಮೆಂಟ್ ವಾಲಿ ಸುಗ್ರೀವಾನಾಗ ಒಂಜಿ ಡೆವಲಪ್ಮೆಂಟ್ ಇನಿ ಒಂಜಿ ಮಟ್ಟಗೆ ಬರ್ತಾರೆ. ಒಂದು ಬಲೆ ಪುಲೆ ಪಲೆ ಮಲ್ ಕಾರ್ಯಕ್ರಮ ಮಲ್ತಿನಕ್ಕೆ ನಮ್ಮ ಟಿ ವಿ ದಕ್ಕಲು ಮಾಡ್ತೀನಕ್ಕೆ ಸಾರ್ಥಕ ಅಂಡು ದಾದ ಪಂಡ ನೆಟ್ಟು ಒಂಜಿ ಉದ್ದೇಶ ಈಡೇರಂಡು ದಾದ ಅಂದ ಪಂಡ ಖಾಲಿ ಇನಾಮು ದೆತೊನ್ನ ಮಾತ್ರ ಅತ್ತು ಅಥವಾ ಕಾಂಪಿಟ್ ಮಲ್ಪುನ ಮಾತ್ರ ಅತ್ತು ಒಂಜಿ ಕಲಾವಿದೆ ಅಥವಾ ಒಂಜಿ ತಂಡ ಹಂತ ಹಂತವಾದ ಪ್ರತಿ ಎಪಿಸೋಡು ಅಕುಲು ಒಂಜಿ ಒಂದು ಆಪನ ಎಂಚನೆ ಡೆವಲಪ್ಮೆಂಟ್ ಆವೊಂದು ಬರ್ಪುನ ಅಭಿವೃದ್ಧಿ ಆವೊಂದು ಬರ್ಪುನ ನೆಟ್ಟೊಂಜಿ ಮಲ್ಲ ಬೆನಿಫಿಟ್ ಅವು ನಿಕ್ಲೆಗತ್ತೆ ಈ ಬೆನಿಫಿಟನ್ನು ಪ್ರತಿ ತಂಡದ ಕುಲ್ಲ ದೆತೊನೋಡು ಎಂಕುಲು ಬರ್ಪ ಒಂಜಿ ಉದ್ದೇಶ ಇನಾಮು ದೆತೊನ್ನನೆ ಉದ್ದೇಶ ಅತ್ತೆ ಖಾಲಿ ಎಂಕುಲು ದಾದಾಳ ಡೆವಲಪ್ಮೆಂಟ್ ಆಪಣ ಕಾರಣ ನಿರ್ದೇಶಕ್ಕೆ ಆದಪ್ಪ ನಿರ್ದೇಶನ ಏರು ಮಲ್ತೀನಿ ಒಂದೇನು ವಿನೋದ್ ಬೊಕ್ಕ ಮೇರು ಒಟ್ಟು ಸೇರಿ. ಹಾಂ ಸರಿ ಅವೇ ಒವ್ವೇ ಸಕ್ಸಸ್ಗೆ ನಿರ್ದೇಶಕ ಮೂಲ ಕಾರಣ ಪೇರು ಆರಂಭದ ಮಲ್ತೀನಿ ನಿರ್ದೇಶನ ಫಸ್ಟ್ ನಿಕುಲು ಎಂಟ್ರಿ ಆನಾಗ ಅವು ಎಂಕಲು ವಿನೋದ್ ಅವೆ ಪೂರ ಮೆಕ್ಕುಲೆ ಮೊಕ್ಕುಲೆ ಮಲ್ತಿನ ಎಂಕುಲೆ ಒಂಜಿ ತಂಡ ಐಕಲ ನೆಕ್ಕುಲ ಈತ ಡಿಫರೆನ್ಸ್ ಎಂಚ ಬತ್ತುಂಡು ಬೊಕ್ಕ ಅವೇ ಆ ಒಂಜಿ ವೇದಿಕೆ ಆ ವೇದಿಕೆ ಏನುಂಡು ಗೋವಿಂದಾಸ್ ಕಾಲೇಜ್ ಅಲ್ಪ ಇತ್ತಿನ ಪ್ರತಿ ಒಂಜಿ ಕಲಿಕೆ ಇರ್ದ್ಲ ಈ ಒಂಜಿ ರಂಗಭೂಮಿದ ಸ್ಪರ್ಶ ಅವು ಆರೆ ಆ ವಿನೋದ್ ಪನ್ಪಿನ ಅವ್ರ ಅಲ್ಪೋಪನ ಜೋಕ್ಲೆ ಮಾತೆರೆಗ್ಲ ಕಲ್ಪವನ ಹಿಡ್ದವರ ಇನ್ನು ಎಂಕ್ಲೆಗ್ ಮಾತ ಅಭಿರುಚಿ ತೆಗೆದ ಆಯ್ತಾ ಇತ್ತೆ ಎಂಕುಲೆ ಎಂಕ್ಲೆಡ್ ಇಪ್ಪನ ಟ್ಯಾಲೆಂಟ್ ಹಿಡ್ದು ಜಾಸ್ತಿ ಆರೆಡ್ದು ಕಲ್ಪರೆ ಉಂಡು ಆರೆ ಎಂಕ್ಲೆಗ್ ಇಂಚ ಬದಲಾವಣೆ ಬೋರ್ಡ್ ಒಂದು ಪಂದು ಕೊರ್ಪಿನ ಹಿಡ್ದವರ ಇನ್ನು ಇಂಚ ಅವೇ ಪಣ್ಣೆ ಅವೇ ಪಣ್ಣೆ ಅವು ಪ್ರತಿ ಹಂತ ಹಂತವಾದ ಅವು ಬೇತೆ ಇತ್ತೆ ನೆಟ್ ಎಡ್ಡೆ ಮಲ್ತಿನ ಟೀಮ್ ಉಪ್ಪರೆ ಅವು ಬಸ್ ಸೂಪರ್ ಮಲ್ತಿನ ಟೀಮ್ ಉಪ್ಪರೆ ಅವು ಫಸ್ಟ್ ನಮ್ದು ತೊನ್ನಕುಲು ಅವು ಸೆಕೆಂಡ್ ಆಂಡ್ ಅಕುಲು ಆರಂಭಡ್ದೆ ಒಂದಿತ್ತೇರು ಒಂಜಿ ಲೆವೆಲ್ಡ್ ಇತ್ತೇರು ನಿಕುಲ್ ಅಂಚತ್ತು ಎಂಕ್ ಐಡ್ದು ಒಂದು ಇಷ್ಟ ಆಪುಂಡು ಒಂದು ಪಂಡ step step develop ಆವೊಂದು ಬರ್ಪಿ ನಾವು ಎಂಕ್ಲೆ ತುಯ್ಯರ ತಿಕ್ಕೊಂಡು ಎದುರುಡೆ ಮಸ್ತ್ ಇಷ್ಟ ಅಂಡ್ ಊರೆಲ್ಲ ಎಡ್ಡೆ ಮಲ್ದಾರು ಸಂಗೀತ ಹೆಚ್ಚು ಆರ್ಭಟ ಜೆಂಚಿನ ಖಾಲಿ ಕೆಲವು ಎಫೆಕ್ಟ್ಸ್ ಮಾತ್ರ ಪಾಡ್ದು ಒಂದು ಮಲ್ತಾರೆ ಫಿನಿಶಿಂಗ್ ಪಿರವ್ ಲೈಟ್ ಪಾಡ್ದು ತೋಜಾವನ ಅಂಚಿನ ಮೂಜಿ ಪಾತ್ರದ ಮೂಜಿ ತರತ ಬೇನೆಲು ತೋಜಿದ್ದು ಬತ್ತಂಡು ಗುಡ್ ಲಕ್ ಬೊಕ ವಿಜಯಣ್ಣ ಸಂಗೀತ ಮುಲ್ಪನೆ ಲೈವ್ ಒಂದು ನಮ್ಮ ಪನ್ಪನ ಆ ಪುರಾಲೂರು ಪುನಃ okay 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 ಸೊಲ್ಮೆಲು okay ಅಣ್ಣ ನಮಸ್ಕಾರ. ಸ್ಪರ್ಶ ಕಲಾವಿದರಿಗೆ ಟೋಟಲಿ ಖುಷಿಯಾಪನ ಬಂದಾಗ ಇಡೀ ನಮ್ಮ ಟಿ ವಿ ಮಲ್ತಿನ ಈ ಕಾರ್ಯಕ್ರಮಡು ಕಲಾವಿದರು ಕೊಡೆಯಲ್ ಬೈಲರು ಪನ್ಲೆಕನೆ ಬದಲಾವೊಂದು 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 ಪ್ರಬುದ್ಧತೆ ದಂಚು ಬತ್ತಾರವು ಖುಷಿಯಾಯಿತು ಮಾತಾಡಿಲ್ಲ. ಈ ತಂಡ ಫಸ್ಟ್ಗೆ ಅಂತುಯೇ ನಾಟಕೀಯ ಇತ್ತನು ಮಸ್ತ್ ಯಾನೇರಿಗೆ ಪಂದು ಪೆರ್ಲೆಯವು ಆ ರಾಗವನ್ನು ಬರುವಂತೆ ಕಮ್ಮಿ ಮಲ್ಪೊಟ್ಟು ನಮ್ಮ ಐದು ಬಕ್ಕ ಸೆಕೆಂಡ್ದ ನಿಖಲ್ ಆ ಪ್ರೈಸ್ ಬರೋಡಂದ ಕಾರಣ ನಿಖಲ್ನ ಪ್ರಬುದ್ಧತೆ ಎಂಚಿನ ಒಂಜಿ ಪಕ್ಕವಾದ ಮಲ್ದಾರ ವಾಲಿ ಸುಗ್ರೀವೇರ್ನ ಅಂದೇನು ಅವು ಅದ್ಭುತವಾದಿತ್ತನು ಅವು ಭಾರಿ ಶೋಕು ಮಲ್ದಾರ ಐದು ಬಕ್ಕ ಮಲ್ತಿನ ಮುರಾಣಿ ಮಲ್ತಿನಲ್ಲ ಭಾರಿ ಶೋಕದ ಎಂಕ್ಲೆಗ್ ಅನ್ಯಾಚುರಲ್ ಓಲ್ಲ ತೋಜಿದಿನಿ ನೈಜದ ದಂಚಿ ಬೈದಾರು ಇನಿ ಆ ಲೈಟಿಂಗ್ ವ್ಯವಸ್ಥೆಡು ಮೂಜಿ ಪಾತ್ರಲೆಡು ಇರುವ ನಿಮಿಷ ದೆಪ್ಪೊಲಿ ಅವಲ ಸಂಭಾಷಣೆನು ಒಂಜಿ ಗಟ್ಟಿ ಸಂಭಾಷಣೆ ಇತ್ತನಾಂಡ ಇರುವ ನಿಮಿಷ ಜನಕುಲೇನು ಮಂತ್ರಮುಗ್ಧ ಮಲ್ಪೊಲಿಂದ ತೋಚ್ಪಾಯರು ಅವು ಬದಲಾವಣೆ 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 ಇಂಕ್ಲು ಕಾತೊಂದು ಪುನವೇನೆ ಆ ಬದಲಾವಣೆ ಬರೋಡು ಅತಿರೇಕವಾಯಿನ ಸಂಭಾಷಣೆ ಒಂದು ಚೀರಾಟ ರಂಪಾಟ ಉಂಡು ನಾಟಕಡು ಮಾತ್ರ ಬರ್ಪುಂಡು ಬಟ್ ಆ ಪ್ರಬುದ್ಧತೆಗೆ ಶರಣಾಂಡ ಇಂಚಿನ ಪರ್ಫಾರ್ಮೆನ್ಸ್ ಬರೆಯರೆ ಸಾಧ್ಯತೆ ಉಂಡು. ಭಗವಾನ್ ಯಾಪಲ ಒಂಜಿ ಫಸ್ಟ್ದ episode second episode ಎಂಕ್ಲೆಗ್ ಸಾಧಾರಣ ಅಂತ ತೋಜಂತನು ಐದು ಬಕ್ಕ ಇರು ಈ ಮೈ ಕೊಡವಿ ಲಕದುಂತು ಇರತ್ತೆ ಮೈ ಕುರ್ತುದು ಅಂದ್ ಮೈ ಕುರ್ತುದು ಲಕದುಂತು ಇರತ್ತೆ ಅಂಚೆ ಲಕದುಂತಾರೆ ಈ ತಂಡ ಸ್ಪರ್ಶವ ಅರೆಗ್ ವಿನೋದ್ ಅರೆಗ್ ಒಂಜಿ ಎನ್ನ ಅಭಿನಂದನೆ ಪನ್ನೆ ಬಕ್ಕ ಜೋಕ್ಲೇನು ಭಾರಿ ಶೋಕು ತಯಾರು ಮಲ್ದೇರು ಇರು ನಮ್ಮ ಈ ಪಾ ಈ ಲಾಸ್ಟ್ದ ಪಾತ್ರಧಾರಿ ಆರೆ ಸೆಕೆಂಡ್ ಒನ್ ಈರೆ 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 ಅವು ಎಂಕ್ ಅವು ಕುಜಲಿಜ್ಜಿನ ಪನ್ರೆಡ್ಡೆ ಈರು ಒಂಜಿ ಸ್ಪರ್ಶ ಕಲಾವಿದರಿಗೆ ಒಂಜಿ ಪೊರ್ಲದ ಈರ್ನ ಸಂಭಾಷಣೆ ಆರಂಭ ಮಲ್ತಿನ ರೀತಿ ಎಂಕ್ ಮಸ್ತ್ ಖುಷಿ ಆಂಡ್ ಈರು ಓಲ ಮೇಯ್ಪ ಅಂದದ್ದು ಜರ ಕೈರು ದೀನಾರ್ಪಣೆ ಉಂಟದ್ದು ಸಂಭಾಷಣೆ ಒಂಜಿ ಒಂಜಿ 20 ಸೆಕೆಂಡ್ದ ಸಂಭಾಷಣೆ ಕೊರಿಯರ್ ಅವು ಪ್ರಬುದ್ಧತೆ ಅವು ಖುಷಿ ಆಪಿನಿ ಹೂವೇ ಕೈಕಾರ ಹಾಕಂದೆ ಲಕ್ಕದೊಂತ್ಯಾರು ಪಾತೆರ್ಯಾರು ಕೆಲ್ನಡ್ದಡೆ ಪೋಯಾರು ಅವು ದಿನ ಪೋಯಿನ ತೋಚ್ಪಾಯಾರು but technically point ಮಸ್ತ್ ಖುಷಿ ಆಂಡ್ ಎಂಕ್ ಆ ನೀರ್ದ ಐದು ಬಕ್ಕ ಪೊಣ್ಣು ಬಲ ಎಂಜ ಪೋದಾರೆ ವೈಭವಿ ವೈಭವಿ ಒಂದು ಇಂಕ್ ಫೈಬರ್ ಬರಲೆ ಕಾಣ ವೈಭವಿ ಸಂಭಾಷಣೆದ ಒಂಚೂರು ಆತು ಒತ್ತುದು ಪನುಚಿ ಕೆಲವು ಸಂಭಾಷಣೆ ನಿನ್ನ ವಾಯ್ಸ್ ಭಾರಿ ಶೋಕುಂಡು ವಾಯ್ಸ್ ವೆಯ್ಟ್ ಉಂಡು ಅಂಚಾದಪ್ಪನಾಗಿ ಈ ಖಾಲಿ ಅಂಚಿನ ಸಂದರ್ಭಡು ಮಾತ್ರ ಒಂಚೂರು ಜೋರು ಪಾತ್ರ ತಂದೆ ಬಾಕಿದ ಟೈಮ್ ಒಂಜಿ ಒಂಚೂರು ವಾಯ್ಸ್ ನೀವು ವಾಲ್ಯೂಮ್ನ ಒಂಚೂರು ಒಂದು ಮಲ್ತಂದ ಪ್ರಬುದ್ಧತೆ 100% ಪ್ರಬುದ್ಧತೆ ಬರ್ಕೊಂಡು ಎಡ್ಡೆ ಅವಕಾಶ ಆ ಪಾತ್ರ ಮೂಜಿ ಪಾತ್ರಗಳು ಇದು ಶೋಕ್ ಮಲ್ತಾರೆ. ನೆಕ್ಸ್ಟ್ ನಿಕ್ಲೆಗೆ ಚಾಲೆಂಜ್ ನಿಕ್ಲೆ all the best good luck. ಸೊಲ್ಮೆಲು ಈ ಪೊರ್ತು ನಮ್ಮ ನಂಗೆ ಒತ್ತೂರು ಸಹಕಾರ ಕೊರ್ಪುನಕಲ್ ನೆನಕೆ ಮಲ್ಪುಡು ರೇಮಂಡ್ ಶಾಪ್ ಅಂಚನೆ Hoysala village resort Amrit noni Nandini McCoy ಮಕ್ಕಳೆ ಮಾತ್ರೆಗಳ ಸೊಲ್ಮೆನ್ ಬನೊಂದು ತೀರ್ಪುಗಾರರೆಗ್ಲ ಅಭಿನಂದನ ಕಲಾವಿದರೆಗ್ಲ ಮಾತಾ ಪ್ರಾಯೋಜಕರೆಗ್ಲ ತೂಯಿನ ನಿಕಲೆಗಳ ಒಂಜೇ ಪಾತ್ರೋಡು ಸೊಲ್ಮೆನ್ ಬನೊಂದು ನಿನ್ನೆ ತೆಗೆದಾಗಪ್ಪ ಸೊಲ್ಮೆಲ್.